ಬಲಿಗೆ ಮುರಾನಿ ಪದ್ರಡಾಯಿನ ಹತ್ರ ಸ್ವಲ್ಪ ನಿಕ್ಲಿಗೆ ಆ್ಯಪಲ್ ತೋಜುಂಡ ಹೌದಾದ ಪಂಡ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿಲ್ಲಿ ಬಾಲವನಕ್ಕೆ ಪೋಂದುಲ್ಲೆ ಶಿವರಾಮ ಕಾರಂತೇರ್ನ ಇಲ್ಲಡೆಗ್ ನೆಡ್ತು ತುಂಬೊಂಜಿ ವೀಡಿಯೋ ಮಂತಿತ್ತೆ ಶಿವರಾಮ ಕಾರಂತೇರ್ನ ಇಲ್ದ ಆಂಡ ಉಲೈ ಮತ್ತು ತೊಯ್ಪದಿಜ್ಜಾಂಡ್ ಇಲ್ಲಿ ಎಂಚೊಂಡು ಬಂಡದು ಆಂಡ ಈ ನೆಟ್ಟು ಯಾನ ಫುಲ್ ತೊಯ್ಪವೆ ಎಂಚೊಂಡು ಬಂಡದು. ಇಡಗ್ ಬೋರ್ಡ್ ಪಂಡ ಎಂಟ್ರೆನ್ಸ್ ಫೀಸ್ ಉಂಡು 15 ರೂಪಾಯಿ. ಬೊಕ್ಕದಾದ ಪಂಡ ವೋಟರ್ ಐ ಡಿ ಅತಂಡ ಆಧಾರ್ ಕಾರ್ಡ್ ಅತಂಡ ಕಾಲೇಜ್ ಐ ಡಿ ಹೂವಾಂಡ ಒಂಜಿ ಕೊರುಡು ಅಕ್ಲಿಗ ಬೊಕ್ಕ ರಿಟರ್ನ್ ಬನ್ನಾಗ ನಮಕ್ ಕೊರ್ಪೆರು ವಾಪಸ್. ತುಂಬ ಜನ ಇದ್ದಾರೆ ಮಕ್ಕಳು. ಯಾನಿನಿ ಶಿವರಾಮ ಕಾರಂತರ್ನ ಇಲ್ಲಡೆಗೆ ಬೈದೆ ಇದು ಮೂನುಂಡತ್ತ ಒಂದು ಶಿವರಾಮ ಕಾರಂತರ್ನ ಇಲ್ಲು ಮುಖದಾದ ಬಣ್ಣ ಅಲ್ಪೊಂಜಿ ಇಲ್ಲದ ಲಕ್ಕನೆ ಉಂಡು. ಅವು ಇತ್ತದೆತ್ತದೇರು ಮಾತ್ರ ತೊಯ್ಪವೆ ನಿಕ್ಲೆಗ್ಲ. ಒಂದು ಇಲ್ಲದ ಎಂಟ್ರೆನ್ಸ್ ಬಲೆ ಪೋಯುಲೈ ಒಂದು ಶಿವರಾಮ ಕಾರಂತರ್ನ ಇಲ್ಲು ಮುಖ ಒಂದು ಲೈಬ್ರರಿ ಗ್ರಂಥಾಲಯ. ಫಸ್ಟ್ ಎಂಗ್ಲಿ ಇಲ್ಲಲ್ದೊಲೆ ಪೋದ್ ಬರ್ಕ ನೆಕ್ಸ್ಟ್ ಎಂಗ್ಲಿ ಗ್ರಂಥಾಲಯಗೆ ಪೋಯಿ ಅದೆಲ್ಲ ಬೇಕು ಚಪ್ಪಲ್ ತೆಗೆದೋಗ್ಬೇಕು. ಒಂದು ಫಸ್ಟ್ದ ಕೋಣೆ ದೇವರನ ಕೋಣೆ. ಯಾನಿಡೆಗ್ ದುಂಬೋರ ಎಲ್ಲಿಯಪ್ಪನಾಗ ಬತ್ತಿತ್ತೆ ಆಂಡ ಇತ್ತೆಂಗ್ ನೆನಪಿಜ್ಜಿ ಆ ನೈಟ್ ಬುಕ್ಕ ಎತ್ತೋ ವರ್ಷ ಅಂಡ್ ಬರಂದೆ ಇತ್ತೇನ ಬತ್ತೀನಿ ಮುರಣಿ ಅವರ ವಿಡಿಯೋ ಪಾಡ್ದಿತ್ತೆ ಪಂಡತ ಆನಿಲೆ ಯಾನ್ ಉಲೈ ಬತ್ತೀಜಿ ಇಲ್ಲದೊಲೈ. ನೆಕ್ಸ್ಟ್ ಕೋಣೆ ಒಂದು ಶಿವರಾಮ ಕಾರಂತೇರು ಜೆತ್ತೊಂದಿತ್ತು ನಂಚಿನೊಂಜಿ ರೂಮ್. ಚಂದ ಉಂಟು ಇದು ಎಟ್ಟು ತೂಲೆ ಅಂಚಿಟ್ಟು ಗೊಬ್ಬನುಂಡು. ಏನು ದುಂಬು ಬನ್ನಗ ಮೂಲು ಫುಲ್ ಬುಕ್ಸ್ ಮತ್ತು ದಿತ್ತೇರು ಎಂಕ ಅವೊಂಜಿ ನೆನಪುಂಡು ಆಂಡ ಇತ್ತೆ ಪೂರ ದೆತ್ತದೇರು. ಊಟದ ಕೋಣೆ ಇದು ಅಡಿಗೆ ಕೋಣೆ. ಅಡಿಗೆ ಕೋಣೆ ತುಲೆ 6 ಯೂಸ್ ಮಂತೋದಿತ್ತು ನಮ್ಮತ್ತ ಖಾರ ಮತ್ತೊಂದು ಶಿವರಾಮ ಕಾರಂತೇರು ಕಡೆ ಒಂದಿತ್ತಿನ ಕಲ್ಲು ಮಿತ್ತಲ ಫುಲ್ ದೀತೇರು ಪಾತ್ರ ಏರ್ಲ ಮುಟ್ಟೆರ ಬಲ್ಲಿ ಬಂಡದಿಡೆಗ್ ಬಂದ್ ಮಂತದೇರು. ಅದಿದು ಸ್ಟೋರ್ ರೂಮ್ ಇದು ತುಲೆ ಒಂದು ಗ್ರಂಥಾಲಯ ಶಿವರಾಮ ಅಧ್ಯಯನ ಕೇಂದ್ರ ಎಂಚುಂಡು ತುಲೆ. ಮೊಟ್ಟು ತುಲೆ ಎಂಚೊಂಡೊಂದು ಗೋಡೆ ಚಂದ ಉಂಟ ಗೋಡೆಲ್ಲ ದುಂಬುದ ಕಂಡಿ ಮಾತ ತುಲೆ ಶೋಕುಂಡತ್ತ ಬಾಲ್ಕನಿ ಎಲ್ಲರೂ ನೋಡಿ ಬಾಲ್ಕನಿಗೆ ಹೋಗುದು ಮನೆಗ. ಗೀರಣ್ಣೆಲ್ಲ ಉಂಟಾ ಮೊದಲಿನ ಮೆಟ್ಟಿ ಸ್ಟೆಪ್ಸ್.
కొంచెం మూలంజి రూమ్ ఉండు సీదా అవుట్ సైడ్ పొప్పు ರಾಯ್ಚನ್ ಹೋಗುವ ತುಳುವಲ್ಲಿ ಹೇಳು ಕನ್ನಡದಲ್ಲಿ ನಂಗೆ ಹೇಳಿ ಗೊತ್ತಿಲ್ಲ. ಚಿಕ್ಕ ಚಿಕ್ಕ ಮೀನು. ಇದೆಂತ ಅಂಗಡಿದು ಮೀನಲ್ಲ? ಹೌದು, ಗಪ್ಪಿ ಮೀನು. ಸ್ವಲ್ಪ ನಿಕ್ಲಿಗೆ ಆ್ಯಪಲ್ ತೋಜುಂಡ ಹೌದಾದ ಪಂಡ ದುಂಬ ಅಂಗಡಿ ಆದಿತ್ತಲ್ಲ ಇತ್ತೆ ಬಂದಾತುಂಡು ತುಲೆ ಎಂಚ ಒಂಜಿ ಯುನೀಕ್ ಆದಿಜ್ಜ ಎಂತ ಬರ್ತದೆ ತುಲೆ ಅಂಗಡಿ ತುಲೈಡ್ ಎಂಚುಂಡು ತುಲೆ ತುದಿಯರೆ ಜಾಗ ಉಂಟು ಮುಲ್ಪ ಈಜುಕೊಳ ಮತ್ತು ಉಂಡು ಅಂಚ ಜೋಕುಲು ಮತ್ತು ತುಲೆ ಈಜುಕೊಳಕ್ಕೆ ಒತ್ತನಕ್ಲೆ ಆಯ್ತು ತುಲೆ ಪರ ಕಾಸು ಉಂಡದ ಅದನ್ನ ಆಯ್ತು ತುಲೆ ಮುಲ್ಪೊಂಜಿ ಇಲ್ಲುಂಡು ಮುಲ್ಪ ಇಲ್ಲು ಮತ್ತೆ ಎತ್ತುದೇರಿತ್ತೆ ಅಂದರೆ ಒಂದೊಂಜಿ ಡಾಕ್ಟರ್ ಶಿವರಾಮ ಕಾರಂತರ್ನ ನಾಟ್ಯ ಶಾಲೆ ಬಣ್ಣದ ಇದು ಫುಲ್ ಗಿಚ್ಚದಿರುತ್ತೆ ಇಂಚಿಡೊಂಜಿ ಸ್ಟೇಜ್ ಉಂಡು ನೆಟ್ ಪ್ರೋಗ್ರಾಮ್ ಅತ್ತಾಪುಂಡು ಎಂಕಲ್ಲ ಪ್ರೋಗ್ರಾಮ್ ಕೊರ್ದಿತ್ತ ಬೊಕ ಮುಲ್ಪ ಗೊಬ್ಬರ ಜೋಕ್ಲೆಗ್ ಉಯ್ಯಾಲೆ ಜಾರ್ ಬಂಡಿ ಮತ್ತು ಉಂಡು ಅಡೆಗ್ ಪೋಯಿತ್ತು ಎಂಕಲ ವರ್ಷವನ್ನು ತೆಗೆದಿದ್ದಾರೆ ಕೊಡ್ತೇರಿ 16 ವರ್ಷ ತಕ್ಲಿಗೆ ತೀರ್ಥ ತಕ್ಲಿಗೆ ಮಾತ್ರ ಬರೆಂದು ಬಲಿಗೆ ಮುರಾನಿ 16 ಆಯ್ನ ಹತ್ರ ಆಂಡ್ ಎಂಕ್ಲೆನೆ ನಿತ್ತಡಿ ನಾನು ಇಲ್ಲಡೆ ಪೋಪುನ ಎಂಕಲ ಬಾಜಲ ಒಂದುಂಡು ಫುಲ್ ಬಚ್ಚಿದ್ಕೊಂಡು ಗೊಬ್ಬುದು ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಣ್ಣ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ಕೊಂಡಿಪ್ಪಲೆ ಬಾಯ್.